ಗೈಸ್, ಪೂರಿಗೆ ನಮಸ್ಕಾರ, ಪೂರೆಗ್ಲ ಸ್ವಾಗತ. ಅಂಚನೆ ಅಪ್ಲ ಕುಷ್ಟಿಪ್ಲೆ ಎಪ್ಪಲ ತಿಳಿದುಪ್ಲೆ ಗೈಸ್. ಇನಿತ ಲಾಗ್ ದಾಯ್ತಿ ಮನ್ಪಿರೋ ವೈಟ್ ಹೌಸ್ ಕುರಿರೋ. ನಮ್ಮ ಓ ಪುನಃ ದುಮ್ಮನಕುಲೆ ನಿಖಲ ಬೇಲೆ ಪೇಂಟ್ ಹಾಕುನ ಬೇಲೆ ಪೇಂಟ್ ಹಾಕೊಡು ಬರೋಡು ಅಬತರ ಕಟ್ಟುನತ್ತು ದುಂಬೆದನಿ ಮರ್ಲಿ ನಾಯಿಗೆ ನೆರ್ಲಕ ನೆರ್ಪೆ. ಓಡೆ ವೈಟ್ ಹೌಸ್ ಕೊರಿರೋಪ್ನ ಪಂಡ ನಿಖಿಲ ತೂಲೆ ಗೈಸ್, ನಮ್ಮ ಇಲ್ಲದ ಟ್ಯಾರಿಸ್ ತಮಿತ್ತುಲ್ಲ, ನಮ್ಮ ಇಲ್ಲದ ಟ್ಯಾರಿಸ್ಗೆ ವೈಟ್ ಹೌಸ್ ಕೊರಿರೋಪಣೆ. ದನಿ ಬೈದ. ಎಂಚಿನ ಕೆಲಸ ಬರ್ಪಿನ ಒಂದು ಹೊರ್ತ. ಅಂಚನೆ ಜಾಲಿಡ್ ವೈಟ್ ಹೌಸ್ ಕೊರ್ಕ ದಾಯ ವೈಟ್ ಹೌಸ್ ಕೊರಿರೋಪಣ ಪಂಡ ಈ ದೊಂಬು ಬಣ್ಣಗ ಈ ವೈಟ್ ಹೌಸ್ ಕೊರ್ನ ರಿಫ್ಲೆಕ್ಟ್ ಆಪುಂಡು. ಐಕ್ ನಮ್ಮ ವೈಟ್ ಹೌಸ್ ಕೊರಿರೋಪಣೆ. ಓನೆಗ್ ಪೈಂಟ್ ಹಾಕನಾಗ ಎನ್ನ ಮೋನೆ ತೋഞ്ഞോൺ ಒಳ್ಳು ಮಲ್ಲುಂಗೊಂದಾನ. ಅಂಚನೆ ಇಲ್ಲದ ಉಳ್ಳ ಆತ್ ಬೆಚ್ಚೋಪುಜಿ ವೈಟ್ ಹೌಸ್ ಕೊರಂಡ. ಅವಳ ಒಂಜು ಕೋಟೆ ಯಾರಂದ್ರೆ ರಡ್ಡು ಕೋಟು ವೈಟ್ ಹೌಸ್ ಕೊರುಡು. ಅಂಚನೆ ನಮ್ಮ ಫಸ್ಟ್ ಬೋದು ಈ ಇಲ್ಲದ ಟ್ಯಾರಿಸ್ ಈ ಟಾಪ್ ಸೈಡ್ ಕ್ಲೀನ್ ಮನ್ಪುಗ. ಇಂಚ ಬೇಲೆ ಮಲ್ತನ ಯಾಪ ಆಯಾರೆ ಮಾರೆ ಇಂಚ. ಯಾನ್ ಪಾತೆರ್ನ ದಾಯ್ತ ಬಂದ ಎಂಕೆ ಗೊತ್ತುಜಿ. ಅಂಚನೆ ಫಸ್ಟ್ ದಾಯ್ತ ಅನ್ಬಿಡು ಪಂಡ ಕ್ಲೀನ್ ಮನ್ಪುಡು ಫಸ್ಟ್ ಮಾಯ್ಪಿತ ಗೈಸ್. ಮಾಯ್ಪಿತ ಕ್ಲೀನ್ ಮನ್ಪುಗ. ಇಲ್ಲಲೇಪ ಅಡಿಪುಜ ನಮ್ಮ ಮೂಲಲ್ನ ಅಡಿಪುಗ ಬಳೆ ಒಳ್ತು ಅಡಿಪುಗ ಇಂಚಲ ಒಳ್ತು ಸ್ಟಾರ್ಟ್ ಅನ್ಪುಗ. ದಾದ ಮಾರೆ. ಈರತ್ತ ಬನ್ನಿ ಉಂದೆಂಜ ಮಿತ್ತುಲೆ ಗೋಡೆ ತುಲೆ ಕ್ಲೀನ್ ಆತ್ಯಾ. ಫಸ್ಟ್ ಕ್ಲೀನ್ ಅನ್ಬಿಡು, ಅಡ್ಡ ಕ್ಲೀನ್ ಅನ್ಬಿಡು, ಸೋಪ್ ಮಾಡ್ಬಿಡು. ಐದುಕನೆ ವೈಟ್ ಹೌಸ್ ಕೊರ್ಪುಣೆ. ಐಕು ವೈಟ್ ಹೌಸ್ ಕೊರಂಡ ವೈಟ್ ಹೌಸ್ ಉಂತುಜಿ. ನಮ್ಮ ಒಂಜು ಕೋಟು ಕೊರಿಯರಲ್ಲಿ ರಡ್ಡು ಕೋಟು ಕೊರಡು. ಒಂಜು ಕೋಟು ಇನಿ ಕೊರಂಡ, ರಡ್ನ ಕೋಟು ಎಲ್ಲೇ ಕೊರಡು. ಆಂಡ ಇನಿ ಆಯ್ನತ್ತು ಕೊರ್ಕ ಒಂಜು ಕೋಟುದಲ್ಲ ಒರಿಯಗ ಬಲ್ಲಿ. ಆಂಡ ನಮ್ಮ ಇನಿ ಒಂಜು ಆಯ್ನತ್ತು ಕೋಟು ಕೊರ್ಕ, ಇದನ್ನ ಎಲ್ಲೇ ಕೊರ್ಕ. ఆయన మీ తాజ్ మహల్ కానని ఉమెన్ అమ్మి గోల్ గుమ్మాస్ కానని. ದಾಯ ಕೊರ್ಪುನ ಪಂಡ ನಮ್ಮ ದೊಂಬು ಬಣ್ಣಗ ಈ ವೈಟ್ ಕಲರ್ಗೆ ರಿಫ್ಲೆಕ್ಟ್ ಆಪುಂಡು. ಅಪಗ ನಮ್ಮ ಇಲ್ಲದುಲ ಆತು ಬೆಚ್ಚು ಒಪ್ಪುಜಿ. ಐಕ್ ನಮ್ಮ ವೈಟ್ ಹೌಸ್ ಕೊರ್ಪುಣೆ. ಅಂಚು ಕೊರ್ಪುಣೆ ನಮ್ಮ ನಿಕ್ಲ ಟ್ರೈ ಮನ್ಪೊಳಿ. ನಿಕ್ಲ ಕೆಲರೆ ಗೊತ್ತುಪ್ಪು ದಾಯ ಕೊರ್ಪುಣೆ ಅಂಟದು. ಆಳ ದಿಂಜ ಪಾತಿ ಗೈಸ್. ನಮ್ಮ ಜಾಲಿ ನಮ್ಮ ಮೆಗ್ಗಿಲ್ಲ ಗುಂತೊಂದು. ಭಯಂಕರ ದೊಂಬತೆ ಕುಳ್ಳೋಣ ಮಾರ. ಅಯ್ಯ ಉಂತುದೇ ಅಂತ ಸೋಕ್ ಅವಳು. ಹಲೋ ಗೈಸ್, ಭಯಂಕರನ ದುಂಬು ಅಂಡ ಭಯಂಕರನ ದುಂಬು. ಮೆಗ್ಗಿ ಅವಳು ಉಂತೊಂದಿಲ್ಲ ಕೆಲಸ ಮತ್ತು ಚೂರು ಚೂರು ರೆಸ್ಟ್ ಅಪ್ ಅಂಡ ಭಯಂಕರನ ದುಂಬತ್ತ. ಅಂಚನೆ ಇನಿ ಫುಲ್ ಅದು ಈ ಟ್ಯಾರಿಸಿನ ಕ್ಲೀನ್ ಮನ್ಪುಣೆ. ಎಲ್ಲ ನಮ್ಮ ವೈಟ್ ಹೌಸ್ ಕೊರಿ ರೋಪಣೆ. ಇನಿ ಫುಲ್ ಅದು ಕ್ಲೀನ್ ಮನ್ಪುಗ ಗೈಸ್ ಬಲೆ. ಅಂಚನೆ ಭಯಂಕರನ ದುಂಬುಲುಂಡು. ಚೂರು ಹೊರತು ನೀರು ಬರೋನ್ಪ ಗೈಸ್, ನೀರುಂಡು. ಈತು ದಿಂಜದ ಉಂಡು, ನನ್ನ ದಿಂಜಾರುಂಡು. ಮೂಲೆ ಮಾಂತ ದಿಂಜಾರುಂಡು. ಈ ಪೊಯ್ಯನು ಫುಲ್ಲು ದಿಂಜ ಉಂಡು, ಈ ಜಲ್ಲಿನ ಫುಲ್ಲು ದಿಂಜ ಉಂಡು. ದಿಂಜಾದ ತಿರ್ತುಕೊಂಡು ಇದು ಎಂಚ ತಿರ್ತುಕೊಂಡು ಗೊತ್ತುಜಿ ಗೈಸ್. ಅವೇ ರಿಸ್ಕ್ ಆತಂಡು ಅದ. ಎಂಚ ದುಂಬಿಯ ಎಡ್ಡೆ ದುಂಬು, ಭಯಂಕರ ಪುಳಿ ಪುಳಿ ಉಂಡು ದುಂಬು. ದುಂಬು ಪುಳಿ ಪುಳಿ ಉಂಡು. ನೆಪತನು ತಿರ್ಗಳ ತಿರ್ಗಳ. ನೀರು ಪರ್ನಾತೆ ಯಾರು ಗೈಸ್. ನಮ್ಮ ಇನಿ ಫುಲ್ ಅದು ನಮ್ಮ ಈ ಸ್ಯಾರೀಸಿನ ಕ್ಲೀನ್ ಮನ್ಪುಣೆ. ನೆಟ್ಟಿನ ಮಣ್ಣನ್ನು ಪೂರ ದೆಪ್ಪುಣೆ. ಐಡು ದುಕ್ಕ ನಮ್ಮ ದೈದಾನ್ಪುಣೆ ಉಂತು ಬನ್ಪೆ. ಚೂರು ನೀರು ಗೈಸ್. ಹಲೋ ಗೈಸ್, ಇನಿ ನಮ್ಮ ಈ ಟ್ಯಾರಿಸ್ ಇದೆ ಟಾಪ್ ಸೈಡ್ನು ಫುಲ್ ಅದು ಕ್ಲೀನ್ ಮನ್ಪುಣೆ. ಕ್ಲೀನ್ ಮಂತ್ ನೋಡುದಕ್ಕ ನೀರು ಬಿಡ್ಪುಣೆ. ನೀರು ಬುಡ್ ನೋಡುದಕ್ಕ ಎಲ್ಲ ನಮ್ಮ ವೈಟ್ ಹೌಸ್ ಕೊರಿಯೋ ಶುರು ಅನ್ಪುಣೆ. ಇನಿತ ಲಾಗ್ ನಮ್ಮ ವೈಟ್ ಹೌಸ್ ಲಾಗ್ ಮಂತನೆ. ಆಂಡ ಇನಿ ವೈಟ್ ಹೌಸ್ ಕೊರಿಯರ್ ನಮ್ಮ ವೈಟ್ ಹೌಸ್ ಕೊರಂಡ ರಡ್ಡು ಕೊಟ್ಟು ಕೊರಡು. ಆಂಡ ನಮ್ಮ ಇನಿ ಕ್ಲೀನಿಂಗ್ ಪ್ರೊಸೆಸ್ ಮಂತ. ಕ್ಲೀನಿಂಗ್ ಪ್ರೊಸೆಸ್ ಸಾಧಾರಣ ಆಂಡ್ ನನ್ನ ಎಲ್ಲೆ ನಮ್ಮ ವೈಟ್ ಹೌಸ್ ಕೊರ್ಪುಣೆ. ಸಿಂಗಲ್ ಕೊಟ್ಟು ವೈಟ್ ಹೌಸ್ ಕೊರ್ಪುಣೆ. ದಾಯ ಕೊರ್ಪುಣೆ ಎಕಡೆ ಪಂಡೆ ದಾಯ ಕೊರ್ಪುಣೆ ಪಂಡೆ ನಮ್ಮ ದೊಂಬು ಹಾಕಿರಲ್ಲಿ ಉಳೈ ಚೌಲಿ ಅದು ಬೋಡು. ಐಕ್ ನಮ್ಮ ವೈಟ್ ಹೌಸ್ ಕೊರಂಡ ದೊಂಬುದ ಪ್ರಕಾಶ ಬತ್ತು ನೆಕ್ ಬೂರ್ನ ರಿಫ್ಲೆಕ್ಟ್ ಅದು ಹೋಗ್ಕೊಂಡು ನಮ್ಮ ಬೊಲ್ದು ಕಲರ್ಗೆ. ಆಯ್ತು ಬತ್ತರ ಬಂದು ಇಂಕಿ ಗೊತ್ತುಜಿ. ಆಂಡ ಒಂಜಿ ಲೈಕ್ ಮನ್ಪ್ಲಿ, ಖಂಡಿತ ಶೇರ್ ಮನ್ಪ್ಲಿ. ಅವಿಟ ಪೂರೆಗ್ಲಿ ಜಾಲಿ ಜಾಲಿ ವೈಟ್ ಹೌಸ್ ಗುಡ್ ಬೈ ಪಂಡೊಂದು ಎಲ್ಲತುಕ ಗೈಸ್ ರಡ್ರ ಉಣ್ಕ ಬೋಯ್ಸ್ ಕೆತ್ತು ಅಜಿಪುಡು. ಬಾಯ್.